ಇದ್ದೀನಿ ಗೋರ ನಿದ್ರೆ ನಾ ಕೂಡ ಆಟ ಹೋತಾನ ಮೊದಲನೇ ಮನೆ ಬಿಚಾರ ఎన్న వ్యక్తి బాతేరుచాల ఎన్న వ్యక్తి బాతేరుచాలు కాళ్ళ ముట్ట సోకుడు బాతేరుస్తాలు తెల్ల వ్యక్తి బాతేరుచాలు అయ్యో నాన్న యాదల ఎరడ బాతేరుడు ఎన్న వ్యక్తి బాతేరుచాలు కాళ్ళ ముట్ట చేస్తూ సోకుడు ఎన్న బాతేరుస్తాలు అనంత మణి పూజలు అయ్యో నారా ఈ దాగించమంతిని అయ్యో నారా ఎన్న వ్యక్తి అలవంతలపైన Lari na pun dia nanti jadi mare. Oh shit! Kukupan deh. Ini memang jepter lebut. Pokkade babbe wadni. Baridilla kul baraya rata. ಮೂಲ್ಕುಂದಿನಿ ದೇಯ ನಿನ್ನ ನಾಡ್ದು ಸಾಕಣ್ಣು ಮಾರೆಯ ಈ ಬತ್ತಿ ಮೂಲ್ಕುಂದಿನ ಎಂಚಿನ ಪಂಪಿನ್ ಮಾರೈತಿ ಈ ವರ್ಷ ದಾನ ಸುಖ ಕೈಟ್ ಕಾಸೆ ಒರಿಯುಜಿ ಈ ದಾದೆ ಯಾಪಲ ಕಾಸಿಜಿ ಗುಲಿಪುಲು ಮಿತ್ತುಂಡತ ಅಶ್ವಿನಿ ದೇವತೆಲು ಅಷ್ಟು ಪನ್ನೊಂದು ಉಪ್ಪೆರಿಗೆ ಐಕೆ ಯಾಪಲ ಉಂಡುಂದೆ ಪನ್ನೋಡು ಓ ಅಂಚನಾ ಅಲ್ಪ ಮಲೆ ಒಂದು 2,000 ಕೇನೋಡು ಎಸ್ ಅಪ್ಪನೇ ಒಂದು 2,000 ಇರ್ತಾನ ಕೊರಿಯಾ ಇವರ ಪೂ ಮರೆ ಎಡ ನಯ ಪೈಸೆ ಜ್ಞಾನ್ ಮುರು ಅಂಚ ಪಂಡ್ರೆ ಬಲ್ಯ ಮಿತ್ತದ ಅಶ್ವಿನಿ ದೇವತೆಲ್ಲ ಅಷ್ಟು ಪಣಂದು ಉಪ್ಪೇರು ನಿಕ್ ವಿಷಯ ಗೊತ್ತುಜಾ ಇನ್ನು ಅಶ್ವಿನಿ ದೇವತೆ ನಕ್ಲೆ ರಜೆಯಾ ಬರ್ತಾವ ಅಬ್ಬಾ ಬದುಕಿ ಭಯಂಕರ ಉಸರ್ಲಲ್ ಮುಳ್ದ ಕಲ್ಪುಡು ಏ ಕುಸುಮ ದೂರ ಪೋಯಿನಿಯಾ ഞാൻ ഇടമുട്ടെ അങ്ങാടിക്ക് പോതത്തി എന്താ തു കൊറേ ഇടവല്ല ಅದೇಂದಿರಕ್ಕ ಏ ಬಂಗಾರ ಅಂದ ಬಂಗಾರ ಏ ತುಂಡಿಯಾ ಐಟ್ 1 ಕ್ವಿಂಟಾಲ್ ಉಂಡಿಯೇ 1 ಕ್ವಿಂಟಾಲ್ ದಾದ ಕನಕ ಐಟ್ ಒಲ್ಲ ಎತ್ತಿನ 1 ಗ್ರಾಮ್ ಉಪ್ಪದನ್ ಅತೊಲ ರೋಲ್ಡ್ ಗೋಲ್ಡ್ ಅಂತ ದಾದೆ 2 ಪೌನು 2 ಪೌನಾ ನಿಕ್ಲೆಗದಾನೆ ಬೋರ್ತಿನ ತುಂಡು ಬೋಡಾಯ್ನಾತ ಮಂತ್ ಪಾಡೋಲಿ ಎಂಕಲಕ್ಕನ ಆವ ಬರ್ತಾನ್ ಕೊಡ್ತಾನ್ ಆವ ಬಂಗಾರ ಜಾಗ್ರತೆ ಮೋಲಂಜಿ ಮಲ್ಲ ಶೋಮನ್ ಮುಳ್ದನಂದು ಬಂಗಾರ ಇತ್ತಿಲ್ಲ ಯಾಂದನ ತೂವಂದಿನ A few moments later. ಬಾ ಕೊಂಚ ಉಂಡ ಮಾರೆ ಇಪ್ಪೊಂದು ಉಲೆ ಬರ್ಕೊಟ್ಟಿದ್ದಾರು ನನ್ನ ಬಂಗಾರ ಕಂಡ ಐಕ್ಲ ಊರು ಕುಸುಮ ಪಲ್ಲೆ ಪುನಃ ದೂರಯ್ಯ ಕಾಲೇಜ್ ಇಂತಾನೆ ವಾಕಿಂಗ್ ಹೋದ ವರ್ಕ ಅಂದ ಕೆಡಲ್ಲ ಕುಡದಾದ ಮುನ್ ಪಲ್ಲೆ ಬಿಡ್ತದ ನಾಡು ಬಂಗಾರ ಉಂಡಿಯಾ ಬಂಗಾರ ಬ್ಯಾಂಕ್ ದಿ ಅವನ ಪೋಂಡ ನಮ್ಮ ಮಂಚನಕ್ಲೆ ಗಾವು ಪ್ರತ್ಯ ನೀರಾಯ್ಕೆ ಕಾತು ಮಂಡ ಬೆಚ್ಚ ಮನ್ಪುಚಾವ ಅದೇ ವೇರುಲ್ಲೇರು ಅಂದಂದ ಬಂಗಾರ ಪಡ್ದು ಮಲ್ಲ ಶೋಮ್ ಅಂತ ಒಂದಿತ್ತ ಎಡ್ಡೆ ಅನ್ಪೋಯ್ನ ಅಪ್ಪ ಎಂತ ಸಮಾಧಾನ ಪಂಜಿಕೊಂಡ ಪೇರು ಬರಡು ಅಬ್ಬ ಈ ಪುಂಜೋನೆ ದುರ್ದಾಳ ತೋಚ್ಪಂಡ ಪೂರ ಸರ್ವನಾಶ ಉಳ್ಕೊಂಡೆ ಪುಂಡು ಫೇಸ್ ಕ್ರೀಮ್ ಒಂದು ಒಂದಿ ವಸ್ತು ದಿನ ಲುಪ್ಪುಚ್ಚಿ ಇನ್ನು ನನ್ನ ಬೇಲೆ ಪುರ ಗೋಲ್ ದೀಪೇನ ಲೇ ಬ್ರೋ ಏನು ಫೇಸ್ ಕ್ರೀಮ್ ದೈತಾನೆ ಇಜ್ಜ ಯಾಂದ ಇಜ್ಜ
ಯಾನ್ ಡೈಜಿ ಮಾರೈತಿ ಬಕ್ಕ ಓಡಿపోతుంದ್ಯಾ ಐಕೆ ತಾನೆ ಕೈ ಕಾರ್ ಬೈದನು ನಡುತ್ತೊಂದು ಪಾಯರೆ ಈ ಎರೆ ನೆರ್ಪಿನಿಯಾ ಅವಳು ಎಪ್ಪುಡು ಅಲ್ಲ ಕಂಡಿಜೆ ನಾನು ಅವ್ ಈ ಎದೆ ಇದ್ದೀನಿ ಅಂತ ಗೊತ್ತಿತ್ತು ನಂಗೆ Women. ಇವತ್ತು ಬಂದಿಯಾ ದಯ್ಯ ಈ ಪುದಕೇನಿಯ ವಾಕ್ರೀಮ್ ಯೂಸ್ ಮಾಡ್ಕೊಂಡು ಲೇಲಿಯಾ ಓಲಲ್ಲಿಯಾ ಮೆಲ್ಲ ಮೆಲ್ಲ ದಮ್ ಕಟ್ಟೊಚ್ಚಿ ಯಾನ್ ಐಟೆಕೇನ್ರೆ ಬನ್ನಿ ಯಾನ್ ಪೊಣ್ಣುಂದೆಂದಿನ ಮಾರೈತಿ ಚೂರು ಎಡ್ಡೆಜ್ಜು ಈ ನರಕದ ರೋಗ ನೋಡೆ ಒತ್ತಿ ಬರ್ತೀವಿ ದಾದಂಡಿಯಾ ಎರೆ ನೆರ್ಪಿನಿ ಬಗ್ಗೆ ಎಂಚಿನಯ್ಯ ಒಂಜಿ ರೋಡುಲ್ಲ ಸರಿ ಪೂರ ಗುರಿ ಗುರಿ ತಂಗಿ ಹೂವ ರೋಡು ಬಣ್ಣ ಡಾಮರ್ಲ ಪೊಣ್ಣುಲ್ಲ ಮೇಕಪ್ಲ ರಡ್ಲ ಟೆಂಪರರಿ ಅವು ಪೋದಾಯಕನೆ ಗೊತ್ತಾಪಿನ ಆಯ್ತಾ ನಿಜ ರೂಪ Ela vinha,